ಜನಕ್ಕೆ ಮತ್ತೆ ಜವನ ಇರೋದು ಹೊಸ ಹೊಸ ಬತ್ತೀನಿ ಇರ್ತಾನೆ ಇಂಚಿ ಟಪ್ಪೆ ಸಾರ್ ಸವಾರ ಮಾರೆ ಇಂಚಿನ ನಾನೇ ಇಂಚಿನ ಹೊಸ ಇಜ್ಜಿನ ಹೊಸ ದಾಲೇಜಿ ಹೊಸ ಇಲ್ಲ ಆತನ ದುಂಬು ಮಾತ ಐತೆ ಪರತ್ತ ಅದು ಬೋದು ಯಾನ್ಲ ಪರತ್ತ ಅದು ಬೋತೆ ಹೊಸ ಪೊಣ್ಣು ನಾನು ಆದ್ಮೇಲೆ ಸಾಧ್ಯ ಇಜ್ಜಿ ಮಾರೆ. ನಮಸ್ಕಾರ, ಎನ್ನ ಮಾತನ್ನ ಕಣಕ್ಲಿ ನಿಖಿಲ ವಿಡಿಯೋ ಸುರು ತುಪ್ಪನ ತಂದೆ ಇತ್ನಾಟ ತೂದು ಸಬ್ಸ್ಕ್ರೈಬ್ ಮಾಡ್ಕೊಂಡು ಇತ್ನಾಟ ತಪ್ಪಂದ ಕೆಂಪು ಬಟನ್ ಸಬ್ಸ್ಕ್ರೈಬ್ ಒತ್ತಲೆ ಅಂಜನ ಲೈಕ್ ಮಲ್ಪಲೆ ವಿಡಿಯೋ ಲಿಂಕ್ ಮಾತಿರಲಿ ದೋಸ್ತಿನ ಶೇರ್ ಮಲ್ಪಲೆ ಅಂಜನ ಅಕೇರಿ ಮುಟ್ಟ ತೂದು ಕಮೆಂಟ್ ಮಂತದ ಬಾಡ್ಲಿ ಹೆಂಚಿನ ಅಂಜನ ಸಜೆಷನ್ ಇತ್ರ ಕಮೆಂಟ್ ಬರೆದು ಬಾಡ್ಲಿ. ಸ್ಟಾರ್ಟ್ ಮಾಡ್ಕೊ. ಹೊಸ ವರ್ಷದ ಹೊಸ ಕಾಮಿಡಿ ನಮ್ಮ ಎಲ್ಲಿ ಒಪ್ಪುನ ಒಂಜಿ ಹೊಸ ವರ್ಷ ಪಂಡ ನಮಕ್ ಒಂಜಿ ಎಲ್ಲಿ ಎಲ್ಲಿ ಜೋಕುಲು ಪಂಜಿನ ಟೈಮ್ ಹೊಸ ವರ್ಷ ಅಂಡ ನಮಕ್ ಮಸ್ತ್ ಖುಷಿ. ಹೊಸ ವರ್ಷ ಹೋತನು ಹೊಸ ಶೂ ಆವಡು, ಹೊಸ ಶರ್ಟ್ ಆವಡು, ಹೊಸ ಸ್ಲೇಟ್ ಆವಡು, ಹೊಸ ಕಡ್ಡಿ ಆವಡು, ಹೊಸ ಪೆನ್ಸಿಲ್ ಆವಡು, ಹೊಸ ಪೆನ್ ಆವಡು. ಅಂಚಿತ್ತನ ಒಂಜಿ ಕಾಮಿಡಿ ಪಂಡ ಒಂಜಿ ವಿಷಯ ಕಾಮಿಡಿ ಇತ್ತ ಒಂಜಿ ವಿಷಯ ಪಂಡ ಪೊಸತ ಆವಡು ಮಂಚಿನ ಲೈಫ್ ಒಂಜಿ ನಾನು ಪೊಸತ ಆವಡು ಮಂಚಿನ ವಿಷಯ ಅಂಚನೆ ಜವನ ಅಂಚತ್ತೆ ಜವನ ಹೊಸ ವರ್ಷ ಬತ್ತರ ಒಂಜಿ ಬೇತನಜಿ ಪಂಡ ಜಾಲಿ ಬೇತವು. ಹೊಸದು ಪಾರ್ಟಿ ಆವಡು, ಬೊಕ ಹೊಸತ್ ಶೂ ಆವಡು, ಹೊಸ ಡ್ರೆಸ್ ಆವಡು, ಹೊಸ ಬೈಕ್ ಆವಡು, ಹೊಸ ಕಾರ್ ಆವಡು, ಹೊಸ ಇಲ್ಲ ಆವಡು, ಹೊಸ ಪೊಣ್ಣು ಆವಡು, ಹೊಸ ಮದ್ಮೆ ಆವಡು, ಪೊಣ್ಣು ಹೊಸತ್ತೆ ಅದು ಮದ್ಮೆ ಆವಡು. ಅಂಚ ಅಂಚೆ ಪ್ರಾಯನಾಗ ಅಂಚತ್ತು ಪ್ರಾಯ ಬೇಕಂದ ಹೋಗ್ಲು ಬಿಡ್ಚಿ ಹೊಸ ವರ್ಷ ಬತ್ತನೆ ಮಾರೆ ಜನಕ್ಕೆ ಮತ್ತೆ ಜವನ ಇರೋದಂಟು ಹೊಸ ವರ್ಷ ಬತ್ತೀನಿ ಇರ್ತಾನೆ ಇಂಚಿ ಟಪ್ಪೆ ಸಾರ್ ಸವಾರ ಮಾರೆ ಇಂಚಿನ ನಾನೇ ಇಂಚಿನ ಹೊಸ ಇಜ್ಜಿನ ಹೊಸ ದಾಲೇಜಿ ಹೊಸ ಇಲ್ಲ ಆತನ ದುಂಬು ಮಾತ ಐತೆ ಪರತ್ತ ಅದು ಬೋದು ಯಾನ್ಲ ಪರತ್ತ ಅದು ಬೋತೆ ಹೊಸ ಪೊಣ್ಣು ನಾನು ಆದ್ಮೇಲೆ ಸಾಧ್ಯ ಇಜ್ಜಿ ಮಾರೆ ಪಡೆ. ಹೊಸತ್ತು ವರ್ಷ ಹೊಸ ಆಯರವಲ್ಲಿ ಇಪ್ಪಳು ಅವೇ ವರ್ಷ ಒಪ್ಪಳು ಅವೇ ವರ್ಷ ಇತ್ತು ನಮಗೆ ಮಂಡೆ വെച്ചೇಜಿ ಈ ಪ್ರಾಯ ಅವನ ಪಂಚಾಯತಿ ಏನಿದೆ ಹೊಸ ವರ್ಷ ಹೊಸ ವರ್ಷ ಹೊಸ ವರ್ಷ ಬಂದು ಹೊಸ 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 ಬಂದು ನಮ್ಮ ಪರ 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 ಒಂದು ಪೋಪ ಅಂಚ ಪ್ರಾಯದಾಗಲೇ ಒಂಜಿ ಹೊಸ ವರ್ಷ ನಾನೇ ಬೆಚ್ಚ ಕಿರಿಕಿರಪ್ಪ ಹೊಸ ವರ್ಷ ಬರ್ತದೆ ವರ್ಷ ವರ್ಷ ನೀವು ಪ್ರಾಯ ಒಂಜಿ ಒಂಜಿ ಅದೊಂಜಿ ಅಜ್ಜಿ ಫೈಲ್ ಫೈನ್ ಅಂಚ ಬರ್ಚಿನ ಎಲ್ಲಿ ಪಂಚದು ಹೊಸ ವರ್ಷ ಬರೋಡು ಹೊಸ ವರ್ಷ ಬರೋಡು ಎಂಕ ಅವು ಆವಡು ಇಂಕ ಒಂದು ಆವಡು ಇಂಕ ಗೊಬ್ಬನ ಆವಡು ಇಂಕ ಶಾಲೆ ಸೇರೋಡು ಇಂಕ ಅಂಚ ಆವಡು ಜಾಲಿ ಮಲ್ಪೋಡು ಜವನೇರನ ಬೇತೆ ಮದಿಮೆ ಆವಡು ಹೊಸ ಪೊಣ್ಣು ಆವಡು ಹೊಸ ಮದಿಮೆ ಆವಡು ಹೊಸ ಅಂಚ ಆವಡು ಇಂಚ ಆವಡು ಮತ್ತ ಹೊಸ ಹೊಸ ಥಿಂಕಿಂಗ್ ಒಂಜಿ ಲೈಫ್ ನ್ಯೂ ಲೈಫ್ ಆವಡು ಥಿಂಕಿಂಗ್ ಬೇತೆ ಪಂಡ ಹೊಸಟ್ ಹೊಸ ಇಂಜಿನ ಹೊಸ ವರ್ಷ ಹೊಸ ಜೀವನ ಆವಡು ಅವೊಂಜಿ ಮುಖ್ಯವಾದ ಇಂಚಿನ ವಿಷಯ ಆಧ್ಯಾತ್ಮಿಕ ತೂಪುನಾಡ ಹೊಸ ಜೀವನ ಹೊಸ ಜೀವನ ಆವಡು ನಮ್ಮ ಜೀವನ ದುಂಬುದು ಮತ್ತು ಬೊರ್ಚಂದಿನ ಮತ್ತು ಬುಡ್ದು ನಮ್ಮ ಎಡ್ಡಂತ ಎಡ್ಡಂತನ ಜೀವನ ಜೀವಿಸರೆ ನಮ್ಮ ಒಂಜಿ ಹೊಸ ವರ್ಷ ಪಂಚಿ ಒಂಜಿ ವರ್ಷ ಆಚರಣೆ ಮಾಡ್ಪು ವರ್ಷ ಆಪಲ್ ಒಂಜಿ ನಮ್ಮ ಒಂಜಿ ಡೇಟ್ ಪಾಡ್ದು ತಾರೀಖು ಪಾಡ್ದು ಗಡಿಯಾರ ಟಕ್ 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 ತಿರ್ಗದು ನಮ್ಮ ಹೊಸ ವರ್ಷ ಪಂಚಿತ್ತು ಒಂಜಿ 30 ತಿಂಗಳು 50 ತಿಂಗಳು 12 ತಿಂಗಳು ಒಂಜಿ ವರ್ಷ 35 ದಿನ ಅಂಚ ಪನ್ಪ ಅಂಚೆ ಅದು ಈ ಹೊಸ ವರ್ಷ ನಮ್ಮ ಲೈಫ್ ಡೇ ಆಪಲ ಈ ಹೊಸ ವರ್ಷ ಅತ್ತು ಹೊಸ ನಮ್ಮ ಜೀವನ ಹೊಸತ್ತು ಹೊಸತ್ತ ಪೋಯಿಂದನ ಒಂಜಿ ಹೊಸತ್ತು ಹೊಸ ವರ್ಷಕ್ಕೆ ಉದಾ ನಮ್ಮ ಯಾಪಲ ಅವೇ ಪರಪುನು ಅವೇ ತಿನ್ಪುನು ಅವೇ ಪಾರ್ಟಿ ಅವೇ ಖರ್ಚು ಅವೇ ಬೊಡ್ಚಂದ ಬುದ್ಧಿ ಏತ್ ಹೊಸ ವರ್ಷ ಬತ್ತಲ್ಲ ಇಂಚನೆ ದಾಲ ಇಟ್ಟು ಪ್ರಯೋಜನ ಇಜ್ಜಿ ಹೊಸ ವರ್ಷ ಬಂದ ಇಟ್ಟು ಒಂಜಿ ಹೊಸ ಲೈಫ್ ಮಂತನಾಡ ನಮ್ಮ ಒಂಜಿ ಒಂಚೂರು ಹೊಸತ ಹೊಸ ವರ್ಷ ಒಂಚೂರು ಬಿಲೆ ಮಂಚಿತನ ಒಂಜಿ ತಿಕ್ಕು ನಮಕ್ ಅಂಚನೆ ಈ ಹೊಸ ವರ್ಷ ಎಡ್ಡೆ ರೀತಿ ಆಚರಣೆ ಮಾಡ್ತದೆ. ಹೊಸ ವರ್ಷ ನಾನು 2021 22 ಅಂಚನೆ 23 24 ಮಾತ ವರ್ಷ ವರ್ಷ ಬಡೊಂದೇ ನಮ್ಮ ಪರಬೆ ಪರಬೆ ಯಾನ್ಲ ಜವನಿ ಪರಬೆ ಪರಬೆ ಒಂದು ನಮ್ಮ ಏನು ನಮ್ಮ ಹೊಸ ವರ್ಷ ಬತ್ತನ ತಮ್ಮರೆ ಹಿಂಗೆ ತುರ್ಷ ಹಿಂಗೆ ನೆಕ್ಸ್ಟ್ 52 ವರ್ಷ ಅಯ್ಯೋ ಕರೀಂಡ ಸ ಲೈಫ್ ಎಜ್ಜೆ ಅಂತ ತೋಜುಂಟು ಹೊಸ ವರ್ಷ ಬತ್ತಿ ಬತ್ತಿ ನಾನು ಒಂಜಿ ನಾಳೆ ಏನು ಹೊಸ ವರ್ಷ ನಮ್ಮ ಪರತ್ ಅದು ಗುಂಡಿಗೆ ಹೋಗಿ ನಂಜನ ಸಾಧ್ಯತೆ ಉಪ್ಪು ಐಕೋಸ್ಕರ ಆಯ್ನ ಮತ್ತೆ ಬಿಡುದು ನಮ್ಮ ಹೊಸ ಲೈಫ್ ಅయింದಂಡ ನಮಗೆ ಯಾಪಲ್ಲ ಲೈಫ್ ಒಂಜಿ ನಮ್ಮ ಲೈಫ್ ಎಡ್ಡೆ ಅಂದಾಂಡ ಹೊಸತ ಅయింದಂಡ ನಮ್ಮ ಅವೇ ನಮ್ಮ ಮಲ್ಲ ಒಂಜಿ ವಿಷಯ ಅಂಚನೆ ಅದು ಹೊಸ ವರ್ಷ ಎಡ್ಡೆ ರೀತಿ ಆಚರಿಪುಗ ಹೊಸ ವರ್ಷ ದುಂಬೊಂಜಿ ಹೊಸ ವರ್ಷ ದುಂಬೊಂಜಿ ವಿಷಯ ಇತ್ತು ಪ್ರಾಯದ ಒಂಜಿ ನೇನು ಮಂತದೆ ಬೊಂಬೆನ್ ಮಂತದೆ ಪರಬ್ಬೆನ ಬೊಂಬೆ ಮಂತದೆ ಐಟ್ ಪಟಾಕಿ ಮಂತದೆ ಇದು ಪುಡ ಐನ್ ಪೊತ್ತವನು ಹೊಸ ಪರತ್ ಹೊಸತ್ತು ವರ್ಷ ಬನ್ನ ಪರತ್ ನೇನು ಅಜ್ಜೇರ್ನ ಪೊತ್ತವನು ಅನ್ಪೇರು ಇತ್ತ ಅಂಚಿನ ಇಜ್ಜಿ ಲೇಪಂಡ ಅಜ್ಜೇರ್ನಕ್ಲೆ ಬೇಜಾರು ಎಂಚಿನ ಮನೆ ಎಂಕ್ಲಿನ್ ಪರತ್ತ ಒಂದು ಮನೆ ಎಂಕ್ಲಿ ಪರ ಬೇರೆನೆ ಎಂಕ್ಲಿನ್ ಮಾತ ಜೋಕು ಪೊತ್ತವನು ಆಯ್ಕೆ ಸರ್ ಬಚ್ಚ ಸೈಡ್ ಐನು ಮಾತ ಪೊತ್ತವನು ಮುಡ್ಚಿ ನಮ್ಮ ಜಸ್ಟ್ ಒಂಜಿ ನಮ್ಮ ಲೈಫ್ ಒಂಜಿ ಜೀವನಡೆ ಬದಲು ನಮ್ಮ ಮಲ್ಪುಗ ಹೊಸತ್ತು ಮನ್ಪುಗ ಮಂಚಿತ ಒಂಜಿ ತೀರ್ಮಾನ ಬತ್ತಾರೆ ಅಂಚನೆ ಅಜ್ಜೇರ್ ಇಜ್ಜಿ ಕೆಲವು ಉಳ್ಳೇರು ಅಜ್ಜೇರ್ ಇತ್ತಲ್ಲ ಪತ್ತ ಬೇರೆ ಅಂಚನೆ ಮರಲೇರು ಅನ್ನ ಜಾಲಿ ಅವನು ತೂಯರು ಅಜ್ಜೇರು ಬತ್ತಾರು ಮಾರ ಅಜ್ಜೇರು ಬೋಯರು ಬರತ್ತೆ ನನ್ನ ಹೊಸ ಬೇರೆ ವರ್ಷ ವರ್ಷ ಒಂಜಿ ಅಜ್ಜೇರು ಪಾಪ ಅಂಚ ಅಂಚಿನ ವಿಷಯ ಇತ್ತೆಜ್ಜವು ಅಂಚನೆ ಅಂಚಿನ ಮತ ಅತಗತ್ತೆಜ್ಜಿ ನಮ್ಮ ಲೈಫ್ ನಮ್ಮ ಒಂಜಿ ಹೊಸತ್ತಾಯಿಂದಂಡೆ ಅವೇ ನಮ್ಮ ಒಂಜಿ ಮಲ್ಲమైన ಅಂಚಿನ ಹೊಸ ವರ್ಷ ಅನ್ಪನೋಲಿ ಅಂಚನೆ ನಡತದಿ ನಿಕ್ಲೆ ಮಾತೆಲ್ಲ ವೀಡಿಯೋ ತೂಪುನ ನಿಕ್ಲೆ ಹೊಸ ವರ್ಷದ ಮೊಲ್ಲ ಎನ್ನೊಂಜಿ ಸೊಲ್ಮೆಲು ಶುಭಾಶಯಲು ಅಡ್ವಾನ್ಸ್ ಪನೊಂದುಲ್ಲೆ ಅಂಚನೆ ನಿಕ್ಲೆ ನಮ್ಮ ಮಾತೆರ್ಲ ಎಡ್ಡೆ ಪೊಸ ವರ್ಷ ನಮ್ಮ ಜೀವನ ಪೊಸತಾವಡ್, ನಮಕ್ ಎಂಚಿನ ಆಲೋಚನೆ ಮಾತ ಆವಡ್, ದೇವರನ ದಯತ್ನ ಮಾತ ಆಪುಂಡು. ಅಂಚನೆ ಅದು ಹೊಸ ವರ್ಷ ಹೊಸ ಜೀವನ ಮಲ್ಪೆರೆ ನಮಕ್ ದೇವರೇ ಕೃಪೆ ಕೊರು, ನಮ್ಮಡ್ದು ನಮಕ್ ದಾಲ ಮಲ್ಪೆರೆ ಸಾಧ್ಯ. ಅಂಚನೆ ನಮ್ಮ ಹೊಸ ವರ್ಷ ನಮ್ಮ ಸಂಸ್ಕೃತಿ ಆಚಾರ ವಿಚಾರ ನಮ್ಮ ಭಾಷೆ ಏನು ಮಾತ ಒರಿತೊಂದು ಪೋಯಿ ನಮ್ಮ ಹೊಸ ವರ್ಷ ಮಾತೆಲ್ಲ ಈ ಊರ್ದೇನು ಬುಡ್ದು ಪರ ಊರ್ದೇನು ಬೇತೆ ಹೊಸ ಊರಿಗೆ ಹೋದು ಹೊಸ ಊರ್ದು ಸೆಟ್ಲ್ ಆದ ಅಲ್ಪದ ಜೀವನ ಉಂಟು. ನಮ್ಮ ಜೀವನ ನಮ್ಮ ಸಂಸ್ಕೃತಿ ನಮ್ಮ ಶಾಶ್ವತವಾದ ಉಪ್ಪುಗ ಪಣೊಂದು ವೀಡಿಯೋ ಏನಂತ ವೀಡಿಯೋ ತೂಯಿನ ಕೇರಿ ಮಟ್ಟ ನಿಕ್ಲೆ ತೂಯಿನ ನಿಕ್ಲೆ ಸೊಲ್ಮೆಲ್ ಪಣೊಂದು. ಜೈ ತುಳುನಾಡು.